ಹಾಯ್ ಗುಡ್ ಮಾರ್ನಿಂಗ್ ಫ್ರೆಂಡ್ಸ್ ಏನು ಚಲೋ ಮತ್ತೆಲ್ಲ ನಿಂತು ಅಂದ್ರೆ ಭಾಗೀರಥಿ ಕನ್ನಡ ವ್ಲಾಗ್ಸ್ ಫ್ರೆಂಡ್ಸ್ ಏನಿತ್ತು ಬಲ್ಪೊಲ್ಪುಗಿ ಪಲಾವ್ ಮಲ್ಪಗ ಅಂದ್ಲೆ ಎಂಚ ಪಲಾವ್ ಪೂರ ರೆಡಿ ಅಂತ ದೀತೆ ಮಲ್ಪ ದಾಯ್ದ ಮತ್ತು ಪಾರು ಪಂಡದು ಏನು ಪೊಡಿ ಪಾಡ್ದೆ ಮನ್ಪೆ ಅದೇ ಬಂಡ ಉಲ್ಪಗನಾಗ ಅರ್ಜೆಂಟಿಗೆ ಹಾಪುಜಿಗೋಸ್ಕರ ಮತ್ತು ಮುಲ್ಪ ಕುಕ್ಕರ್ ತುಪ್ಪ ಪಾಡ್ದು ದೀತೆ ಮತ್ತು ರೆಡಿ ಮಂತ ಇದೊಕ್ಕ ಪಾತ್ರೆ ಪೂರ ಫ್ರೈ ಮಂತದಾಂಡು ನಾನು ನೆಕ್ಕ ಮಸಾಲೆ ಪಾರ್ದು ನೀರು ಪಾರ್ದು ಅರಿ ಬದುಟ್ರೆ ಪಾರ್ದೆ ಕಡೆ ಏನು ಎರಡರೆ ಗ್ಲಾಸ್ ದಾತು ಅರಿತ ಮನ್ಪುಣೆ ಪಲಾವ್ ಓಕೆ ಪೂರ ಆದಾಯಕನೆ ತೋರಿಸ್ತದೆ ಅದ ಇಟ್ಟು ದಾಸಾಲ ಆತನ ಹೊಸತ್ತು ಇಲ್ಯ ಎಲ್ಯ ಸೂಪರ್ ಉಂಟು ವಿಸಾಕು ಪಿದಾಡಂದೇನೆ ಶಾಲೆಗೆ ಪೋಯಿಂದು ಪರೀಕ್ಷೆದಾನೆ ಬಂದೇನು ಬಾಲೆಗೆ ಪಿದಾರ್ದಂದು ಇರುತ್ತದನೆ ತಾಲಾತಜಿ ಬುಧವಾರದ ಯೂನಿಫಾರ್ಮ್ ಎನ್ನ ಮಗನ ಬುಧವಾರದ ಯೂನಿಫಾರ್ಮ್ ಇಂದು ಸರಿ ಅಂಡೆ ಐಡಿ ತೆಗಿ ಇಂಚ ಮಾಡಲಿ ಪಾತೆರಂಡಿ ಅಲ್ಲಜ್ಜಿ ಎಲ್ಲೆ ರಜೆ ಅಂಡ ಮಾತ್ರ ಪಾತಿರ್ನು ಬಾಬೆ ಅದೇ ಶಾಲೆ ಪಣ ಪಾತಿರಜ್ಜ ಇನ್ನಿದಾದೆ ಪರೀಕ್ಷೆ ಇಂಗ್ಲಿಷ್ ಪರೀಕ್ಷೆ ಒವ್ವಾರ ಅಂಚನೆ ಚಾ ಪೂರ ಆಯ್ನಿಡ್ದೊಕ್ಕ ಪಲಾವ್ ಪೂರ ಆಯ್ನಿಡ್ದೊಕ್ಕ ಇಂಕ್ ಪಲಾವ್ದ ಮುಚ್ಚಲ ಎತ್ತನೆ ಇಡ್ದೊಕ್ಕ ನಿಕ್ಲಿಗೆ ತೋಷ್ಪಾರೆ ಮರತ್ತ ಅಂಚ ಇತ್ತೆ ಕಶುಗ್ ರೆಡಿ ಅಂತಂದಲ್ಲೇ ಮನೋಲಿ ಬಟಾಟೆ ಬೊಕ್ಕ ಬಟಾಣಿ ಪಾಡ್ದು ಚೂರು ಸಾಂಬಾರ್ದ ಲೆಕ್ಕ ಮನ್ಪುಗಂದು ಅಂಚೆನೆ ಕಡೆದು ಪೂರ ಆಂಡು ಇಂಕ ನನ್ನ ಪೇಟೆಗೆ ಹೋರಲ್ಲ ಉಂಡು ತುಕ ಪೇಟೆ ಪೋಯಕನು ವೀಡಿಯೋ ಮನ್ಪೆ ಇನ್ನು ಸಂತೆ ಎಲ್ಲ ಅಂಚ ಪೋರೆಂಡು ಫೋನಾಗ ವೀಡಿಯೋ ಮನ್ಪೆ ಓಕೆನಾ ಎನ್ನ ಸೌಂಡು ನನ್ನೆಲ್ಲ ಸರಿ ಆತಜಿ ಕ್ಲಿಯರ್ ಆದ ಆವಡಾತೆ ಸೌಂಡುಲ ಚೋಕೆ ನಾನೇನು ಚೂರು ಉಪ್ಪು ಪಾಡ್ದು ಬೇರೆದಿದ್ದು ಕಜ್ಪು ರೆಡಿ ಮಾಡ್ತದ್ದು ಪೋಪು ನೀರ ಪಕ್ಕ ಓಕೆ ಉಪ್ಪು ಬೆಲೆ ಪಲಾವ್ ಪಂಡ ಸೂಪರ್ ಬತ್ತಂಡು ಉದುರುದ್ರಾದು ಅಲ್ಲೊಂದು ಎಂಕ್ಲ ನಾರ್ಮಲ್ ಅರಿಟೆ ಅನ್ನು ಮಂತನೆ ಪಂಡ ಒಂದು ಸೊಸೈಟಿದ ಅರಿಟೆ ಮಂತನೆ ನಮ್ಮ ಬೊಲಂತರಿ ಇಂಚ ಪಾಕಿತೆಗೆ ಮಾತಿಕ್ಲ ಸೇರ್ಸಾವ ಬೇ ಅರಿ ಬೇತೆ ಟೈಗರ್ ಅರಿ ಅವಡು ಬಾಸ್ಮತಿ ಅರಿ ಟತ್ತು ದೇ ಪಂಡ ರಪಕ ಮನ್ಪಡ ಅಂಡ ಇಂಚೆನೆ ಮನ್ಪಡ ಅವನು ಅಂಚ ಸೂಪರ್ ಬತ್ತದುಂಡು ಅಂಚ ಇಂಕೆ ಓಪನ್ ಅನ್ಪಡ ತೋರ್ಪಾರ ಇಂದು ಎನ್ನ ಮಲ್ಲ ಮಗೆ ಫಸ್ಟಿಗೆ ಪಂಡದು ಹೋತಿ ಹಿಂಗೊಂತೆ ಪಲಾವ್ ದೀಯೋಡು ಬಯ್ಯ ಮಧ್ಯಾಹ್ನ ಆಗ ಇನ್ನು ಪರೀಕ್ಷೆ ಕರೀತು ಮಧ್ಯಾಹ್ನ ಬರ್ಪಿರಕ್ಲು ಅಂಚ ದೀಯೋಡು ಒಂದು ಅಂಚ ಆಗ ದೀತ ನೇಟಿ ಅನನಿಕ್ಲಿಗೆ ಎಂಚ ಬತ್ತನಂದು ತೋರ್ಪಂದಿಲ್ಲ ತುಳ ಸೋಪ್ ಬತ್ತನ ಸೂಪರ್ ಬತ್ತನ ಎಂಕ ಗೀತು ಸೋಕ್ ಬರೋದು ಹಿಂಗೆ ಗೊತ್ತು ಜನ ನನ್ನ ಫ್ರೆಂಡ್ ಪಂಡೇರು ನಾರ್ಮಲ್ ಆರಿಟ್ಲ ಸೂಪರ್ ಬರ್ಕೊಂಡು ಅಕ್ಕ ಇರೋರ ಮಂತು ತೂಳಿ ಅಂದು ಐದಕ್ಕೇನು ಜಾಸ್ತಿ ಹಿಂದೇನೆ ಮನ್ಪೆ ನೆಟ್ಟೆ ಮನ್ಪೆರ ಪಕ್ಕ ಮನ್ಪೊಡುದಂಡ ಬೊಕ್ಕ ಎಡ್ಡೆಡು ಮನ್ಪೊಡುದಂಡ ಬಾಸ್ಮತಿ ಅರಿ ಇನ್ಕೊಂತ ಮನ್ಪೊಡು ಹತ್ತಿ ಅಂಚ ಸೂಪರ್ ಆತಂತಳಿ ಅಂತೇಳಿ ತುಲೆ ಕೊಡಂಜಿ ಆನ್ಲೈನ್ ಪ್ರಾಡಕ್ಟ್ ಬರ್ತಂಡು ಇಂದು ಎಲೀಕ್ ಬೊಕ್ಕ ಉಮಿಲಿಗೆ ಅಂಚ ಪೂರ ಪೋಪುಣಿಗೆ ನೆತ್ತ ಸೌಂಡು ಕಿರೀಂದು ಕೇಂಡು ನಮ್ಮ ನೆಕ್ ಸ್ವಿಚ್ ಬೋರ್ಡ್ ಪಾಡ್ನಾಗ ಇಂಚ ನೆತ್ತ ಉಲೈ ತೆಂಜ ಉಂಡು ಪೂರೈಕ್ ಲಾಪುಂಡು ಒಂದು ಸೂಪರ್ ಉಂಡು ಸೌಂಡು ಪಲ್ಲಿ ಪೂರ ಪೋಪುಣಿಗೆ ಅಂಚ ಕೋಡೆ ದೀದು ತೂತ ಪಲ್ಲಿ ಪೋಪುನ ತೋಜಿಜಿ ನೆಟ್ಟುಂಡು ಮಿತ್ತದ್ದು ದಾದ ಮಾತ ಪೋಪುಂಡು ಒಂದು ಉಮಿಲು ಎಲಿ ಅಂಚ ಪೂರ ಮಾತಲ್ಲ ಬಲಿಪುಣ ಒಂದು ಉಂಡು ನೆಟ್ಟು ಅಂಚ ಕೋಡೆಂಗ್ಳು ರಾತ್ರಿ ದೀದಿತ್ತ ಐದಕ್ಕ ಇಂಕ ಓಪನ್ ಅನ್ಪನಾಗ ಏನು ಯಾರು ಏನು ಹಸ್ಬೆಂಡ್ ಓಪನ್ ಮಾಡ್ತದ ಆತ ಅಂಚ ಏನು ಇತ್ತೆ ನಿಕ್ಲಿಗೆ ತೋರಿಸ್ಕೊಂಡೊಳ್ಳೆ ಒಂದು ಆನ್ಲೈನ್ ಪ್ರಾಡಕ್ಟ್ ಒಂದು ಇಂಚ ಉಂಟು ಏನೋ ತಿಕ್ಕದು ತೋರಿಸ್ಬೋದು ನಿಕ್ಲಿಗೆ ಎಂಚ ಸೌಂಡು ಬರ್ಪುಣ ಒಂದು ಓಕೆ ನೋಡಿ ಈ ರೀತಿ ಸೌಂಡು ಇಂಚ ಬರ್ಪುಣು ಸೌಂಡು ಕೇನೊಂದುಂಡ ಸೌಂಡು ಈ ರೀತಿ ಬರ್ಪುಣು ಇಂಚ ತಿಕ್ಕಡಿ ಪಿದಾಡಿಗೆ ಎಂಕ ಪಿದಾರ್ನಾಗ ವಿಡಿಯೋ ಅಂತಾರೆ ಟೈಮ್ ಇಂಚ ಪಿದಾರ್ದ ಯಾಕೈತೆ ಪೋನುಲ್ಲೆ ಅಕ್ಕ ಪಿದಾರ್ದ ರೆಜತ್ ಓಡಾತ್ರೆ ಅಂಚ ಪತ್ತರೆಗೆ ಬಸ್ ಎಂಕ್ ತಿಂಗ್ಳಿ ಬಸ್ ತಿಕ್ಕು ಜದ ಅಣ್ಣ ಲೇಟ್ ಅನ್ಪಿದ್ದಣ್ಣ ವಚೂರು ಅಂಚ ಸರಿಯಪ್ಪ ಅಡೆ ಪೋಯಿ ನೆಡ್ದಕ್ಕ ಪೇಟೆ ಪೋಯಿ ನೆಡ್ದು ವಿಡಿಯೋ ಅಂತಾರೆ ಸಂತೆಗೆ ಪೂರ ಪೋದು ಬತ್ತ
ಸಂತೆದಲ್ಪ ವೀಡಿಯೋ ಅನ್ಕೊಡೊಂದು ಎಣ್ಣಿನ ಮಾತ್ರ ಈ ಬ್ಯಾಗ್ನ ಬತ್ತೊಂದು ಎಂಕ್ ವೀಡಿಯೋ ಅನ್ಕರೇನೆ ಮರಕ್ಕೆ ಹೋಗ್ತೀನಿ ಅಕ್ಕಲ ಬತ್ತಿತ್ತೆ ಅಂಚ ತೊಟ್ಟೆಡು ಸುಮಾರು ಬಗೆ ಉಂಡು ಬೊಕ್ಕ ತೋಷ್ಪ ಇಲ್ಲಡೆ ಹೋದಾಯ್ಕ ದಾಯ್ಕ ಮಾತ ಕಾಣ್ತೇ ಉಂಡು ತರಕಾರಿ ಬೇಕದಲ್ಲ ಇಜ್ಜಿ ಬೊಕ್ಕ ಜೋಡ್ದೆತ್ತೆ ಒಂಜಿ ಅಂಚ ಸರಿಯಪ್ಪ ಏನು ಇಲ್ಲಡೆ ಹೋದು ನಾನು ಪಾತ್ರ ಯಾನು ರೆಡ್ ಜೋಳದೆ ತೊಂಡೆ ಬೊಕ್ಕ ಅಂತ ಪಜ್ಜಿ ಬಟಾಣಿ ಇಂಕೊಂದು ಅಗತ್ಯ ಅದು ಬೋಡಾಕೊಂಡು ಅಂಚ ಬೊಕ್ಕ ಅಂದುದೆತ್ತೆ ಪುಳಿ ಅಂತ ಬುಗ್ಗೆಂದ ಎಡ್ಡೆ ಪುಳಿ ಅಲ್ಪ ಅಜ್ಜಿಯರು ಮಾರಿಯರ ದೀಪೇರು ಎಡ್ಡೆ ಪುಳಿ ಬಣ್ಣ ಬಿತ್ತು ಪೂರ ದಾಲ ಇಪ್ಪುಜಿ ಕೆಲವು ದೇಟೆ ಮಸ್ತ್ ಬಿತ್ತು ಪೂರ ಇಟ್ಕೊಂಡು ಮತ್ತೆ ಕಷ್ಟ ಪೂರ ಅದು ಕೊಯ್ನಿ ಯಾಕೆ ನೀರುಳ್ಳಿ ಟೊಮೆಟೊ ಕಾಯಿ ಮುಂಚಿ ಅಂತ ಪುದೀನ ಸೊಪ್ಪು ಬೇಕಂಡೆ ಜ್ಯೂಸ್ ಮಂತ ಕರಿಯರ್ ಹಾಕೊಂಡು ಬೇಕಂತೆ ಪುದೀನ ಸೊಪ್ಪು ತೆತ್ತೆ ಮತ್ತು ಕ್ಯಾರೆಟ್ ಬಟಾಟೆ ಒಂದು ಚಕ್ಕರ್ಕೆ ತೆತ್ತೆ ಕೊತ್ತಂಬರಿ ಸೊಪ್ಪು ಇಂಕುದೇ ತೆತ್ತೆ ಜೋಡ್ದೈತೆ ಜೋಡು ತೋಷ್ಪವನ್ನು ಎಂಚ ಉಂಡು ಚಪ್ಪಲೆನ್ನ ಶೋಕುಂಡ ಬತ್ತದ ಒನಸು ಪುರ ಅಂಡು ಬಡವಡು ಸೊಯ್ಯಜ್ಜನ ಇಂಕ್ಲಿಗೆ ಬತ್ತದ ಒನಸಂಡು ಯಾನು ಅರ್ಧಗು ಎತ್ತರನಾಗ ಎನ್ನ ಜೋಡು ಕಟ್ಟಾಂಡು ಅಂಚೆ ಯಾನು ಬೊಕ್ಕ ಐಕ ಒಂಜಿ ಗಮ್ಮ ಪುರ ಪಾಡ್ದು ಅಂಚ ಮೆಲ್ಲಾನೆ ಒಂದು ಪಂಡ ಅಡ್ಜಸ್ಟ್ಮೆಂಟ್ ಮೆಲ್ಲ ನಡತೊಂದು ಪೋಯೆ ನಡತೊಂದು ಹೋದ ಅಲ್ಪ ದೆಪ್ಪೊಲಿ ಚಪ್ಪಲಂದು ಅಂಚ ಚಪ್ಪಲ ದೆತ್ತನೇ ಇಡ್ದೊಕ್ಕ ಪೊಸತ್ತ ಪಾಡ್ಯರೆ ಒಂದು ಐಜಿ ಪಂಡ ಒಂಜೆಂಚೆನೆ ಪೊಸತ್ತಂದ ನನಗೆ ನಮ್ಮ ಕೊಂಜಿ ಪಾಡ್ನಾಗ ಫಸ್ಟ್ಗೆ ಬಿದ್ದಾಡ್ನಾಗನೆ ಪಾಡೊಂದು ಹೋಗಿ ಅಂಚಿನ ಒಂಜಿನ ದೀಪುಂಡು ಅಂಚೆ ಅನ್ನು ಪಾಡ್ಜಿ ಅಂಚೆ ಇಂಚಾಲ ಅಡ್ಜಸ್ಟ್ಮೆಂಟು ಅಂತಂದು ಒಯ್ತೊಂದು ಬತ್ತೆ ಪೋಯಿನ ಚಪ್ಪಲನೇ ಅಡ್ಜಸ್ಟ್ಮೆಂಟು ಅಂತಂದು ಬತ್ತೆ ನಾನು ಅಕ್ಕಡೆ ಬಂದು ಅಂತ ಯಾರಣ್ಣ ಗೆರೆ ತಿಪ್ಪಿರು ಮುಲ್ಲೇನ ತಾನೆ ಕಾರ್ ಬೇನೆ ನಂದು ಗೆರೆ ತಿಪ್ಪಿರು ಅಂಚ ಅಂಚವಕ್ಕ ಅಂಚಾಲ ಇಲ್ಲಡೆ ಎತ್ತಿ ಅಂಚ ನಿಕಲೆ ಪೊಸತ್ತನೆ ಎದ್ದೆತ್ತದು ಚಪ್ಪಲ್ ಎತ್ತೀನಿ ತೋರಿಸ್ಪಾಯಿನಿ ಅಂಚ ಯಾನು ಚಪ್ಪಲ್ ಶಾಪ್ ಹೋನಾಗ ವೀಡಿಯೋ ಮುಟ್ಪಡ್ದು ಪೋನಾಗ ಸ್ಟಾರ್ಟ್ ಮಾಡ್ತಾನ ನೆನಪುಂಡೆ ಅಲ್ಪ ಹೋದ ಇಂಕ್ಲಿಗೆ ಬಸ್ ಚೂರು ಮಿಸ್ ಆರೆತ್ತನೆ ಪಂಡ ಚಪ್ಪಲ್ ಕಟ್ಟಾಂಡೆ ನೋಡದು ಇಲ್ಲಡೆ ಬರ್ಪುನ ಓಪನ ಅಂಚ ಒಂದು ಯೋಚನೆ ಹಿಡಿದು ಪೋಂದಿಪ್ಪನಾಗ ದಾಯ್ತಾನ ಹಿಡಿದು ಆತನ ಬಸ್ ಬರ್ತನಂದು ಬಲ್ಪರದನಾಗ ಇಂಕ ಈ ವಿಡಿಯೋದ ಮರತ್ತುಕೊಂಡು ಜಪ್ಪರನಾಗ ಅಂಚ ಈಚಿನೇನು ಸಂತೆಗೆ ಹೋಯ್ನ ಪುರ ಸಂತೆ ತಲುಪದ ವೀಡಿಯೋ ಪುರ ಮನ್ಪೊಡೊಂದಿಗೆ ಇರುತ್ತೆ ನಾನು ಅಂಚ ಆಯ್ಜಿ ಪೇಟೆ ಹೋದು ಬತ್ತೆ ಕರವಕ್ಕ ಒಂಜಿ ತಿಕ್ಕಡು ಒಂದು ತೊಂದಿಪ್ಪನಾಗ ನೆನಪಂಡು ಯಾನು ವೀಡಿಯೋ ಮಂತದೆ ವೀಡಿಯೋ ಅಲ್ಪದಕ್ಕ ವೀಡಿಯೋ ಮಂತಾರೆ ಆಯ್ಜಿ ನೆನೆ ತೊಗೊಂಡು ಬತ್ತೆ ಅಂಚ ಬೇತದಾಯ್ತಪ್ಪ ಯಾನಂಜಿ ಆನ್ಲೈನ್ ಹಿಡ್ದು ಕುಡಂಜಿಂದು ತೆತ್ತದೆ ಇಂಚಿನ ಬಂಡ ಈ ಜೋಕ್ಲೆ ಪುರ ಕೆಬಿಕ್ ಪಾಡ್ದಾನಾಗ ಪಂಡ ಇದು ನಮಕ್ ಇತ್ತೆ ಈ ಕೆಲವು ಕೆಬಿಕ್ ಪಾಡನ್ನ ತಿಕ್ಕೊಂಡು ಅವು ಪಂಡ ಅಂತ ಬೇನೆ ಪುಂಡು ಕೆಬಿಕ್ ಪಾಡ್ನಾಗ ಅದಕ್ಕೋಸ್ಕರ ಇತ್ತೆ ಜೋಕ್ಲೆಗೆಂದೆ ಒಂಜಿ ಇಂಚ ಲೈಟ್ ಇಂಚ ಕಿಬಿಕ್ ಪಾಡ್ನಾಗ ಜೋಕ್ಲೆಗಳು ಮತ್ತು ಮಲ್ಲಕ್ಲನ ಮೊದಲ ದೆಪ್ಪರು ನಮ್ಮನೆ ದೆಪ್ಪುಂಡೆ ಅಂಡ ಜೋಕ್ಲನ ದೆಪ್ಪುಡು ನಂಡ ನಮಕ್ ಒಂಜಿ ಮೆಲ್ಲ ಅಕ್ಲೆಗ್ ಬೇನೆ ಒಂದು ಲೆಕ್ಕ ಒಂಜಿ ಸ್ಮೂತ್ ಆದ ದೆಪ್ಪುಡು ಬಂಡದ ನಮ್ಮ ಅಂಚಿನ ಒಂಜಿ ಕೆಬಿಕ್ ಪಾಡ್ನ ಒಂಚೂರು ಲೈಟ್ ಬರ್ತದೆ ನಿಕ್ಲೆ ಗೊತ್ತಿಪ್ಪು ಅದಕ್ಕೆ ಸುಮಾರು ಐಟಮ್ ತಿಕ್ಕದನ ಉಂಡು ಏನು ಅವೆಲ್ಲ ಪ್ಯಾಕ್ ಓಪನ್ ಅನ್ಪುನಾಗ ತೋಷ್ಪವೆ ಇಂಕ್ಲು ಆರ್ಡ್ರ್ ಮಂತದ ಏನು ಸೂಪರ್ ಉಂಡು ಮಾತ್ರ ಇತ್ತಪ್ಪ ಏತ ಅಮೌಂಟ್ ಕೊಡ್ತುಂಡು ಇನ್ನು ಏತ ಅಮೌಂಟ್ ಬಂಡದ ಏನು ಮಿತ್ ಪಾಡ್ವೆ ಬೊಕ್ಕ ಏನೇ ಕಡೆಂದು ತೋಷ್ಪೈನಲ್ಲ ಎಲಿ ಬರ್ಪನೇಕ ದೀಪನ ಅಂದೊಳದು ಐಕಲ ಏನಾಯ್ತ ಮಿತ ಅಮೌಂಟ್ ಪಾಡ್ವೆ ಏತ ಒಂದು ಐತಲ್ಲ ಅಮೌಂಟು ಇಂಕೆ ಏತಂದು ಸರಿ ಗೊತ್ತುಜಿ ತುಕ ಗೊತ್ತಿತ್ತಂಡ ಕಡೆ ಮಂತನ ವೀಡಿಯೋದ ಮಿತ್ತೆ ಏನೇ ಅಮೌಂಟ್ ಪಾಡ್ವೆ ಎಡಿಟ್ ಮನ್ಪುನಾಗ ಓಕೆ ಅಂಚ ಬೊಕ್ಕ ಬೇಯ್ತದ ಅಲಜ್ಜಿ ವಿಶೇಷ ಜೋಳ ಎನ್ನ ಮಗಕ್ಕೆ ಎಂಕ ಮಸ್ತ್ ಇಷ್ಟ ಜೋಳ ಅಂಚ ಜೋಳ ಪಾಡ್ದು ಪಲಾವ್ ಮನ್ಪೊಡು ಅಂದರೆ ಎನ್ನ ಮಗಕ್ಕೊಂದು ಆಸೆ ಅಂಚ ರಡ್ಡು ಪತೊಂದು ಬತ್ತೆ ಜೋಳ ಅಂಚ ಬಟಾಣಿ ಪುರ ಪತೊಂಬತ್ತೆ ಇನಿ ಪುಲ್ಪುಗ್ಲ ಪಲಾವ್ ಮಂತನೆ ಅಂಚ ಫಸ್ಟಿಗೆ ಎಂಕ ಪಲಾವ್ ಎಂಚ ಮನ್ಪೊಂದು ಎಂಕೊಂದು ಐಡಿಯಾನೇ ಇಜ್ಜಾಂಡೆ ಅಂಡ
ಅವು ನಮ್ಮ ಅನ್ಪುನ ತೂಂಡ ನಮಕ್ ಒಂಜಿ ಐಡಿಯಾ ಬರ್ಪುಂಡು ಇಂಚೇನು ಅನ್ಪುಂಡು ಬೊಕ್ಕ ಏನು ಯೂಟ್ಯೂಬ್ ಸುಮಾರು ನೆಟ್ ತೂತೆ ಸುಮಾರು ಐಟಮ್ ಪಾಡ್ದು ಮನ್ಪೇರು ಆತ ಪೂರ ಪಾಡ್ದು ಮನ್ಪುನ ಆತ ಎಂಗ್ಲಿಲ್ಲ ಸಿಂಪಲ್ ಆದ ಮನ್ಪುಗ ಅಂದ್ ಬೊಕ್ಕ ಎನ್ನ ಫ್ರೆಂಡ್ ಬಂಡೇರು ಸುಲಾಭ ಉಂಡು ಇಂಚ ಸುಲಾಭ ರೀತಿಲಿ ಮನ್ಪುಳಿ ಅಂದ್ರೆ 2 ಜನ ಬಂಡೇರು ಇಂಚ ಸುಲಾಭ ಉಂಡು ಮನ್ಪುಳಿ ಅಂದ್ರೆ ಇಂಚ ಆಕಳು ಪನ್ನೀರ್ದೊಕ್ಕ ಅವಿನೀಗೆ ಬಿಗೋರ್ದು ಅಂಚ ಮನ್ಪು ಹೊರ ಫಸ್ಟ್ ಮನ್ಪುನಾಗನೆ ಟ್ರೈ ಮನ್ಪುನಾಗನೆ ಪಾಸಾಯ ಇರ್ದೊಕ್ಕ ಎನ್ನ ಜೋಕ್ಲೆ ಒಂಜಿ ಪಲಾವ್ ಮನ್ಪುಡು ಎನ್ನ ನೆಕ್ಕೊಂಜಿ ಈ ಡ್ರೆಸ್ಸಿಗೆ ಇತ್ತದತ್ತುಂದು ಟೂಸಿ 8 ವರ್ಷ ಅಂಡು ಗೊತ್ತುಂಡು ಈ ಡ್ರೆಸ್ ಆಂಡ ದಾಲತ್ತಜಿ ಕಲ್ಲರ ಆಂಡ ಇತ್ತೆ ಮಾತ್ರ ಇಂಚಿನ ಡ್ರೆಸ್ಸಿ ಇಂಚಿನ ಟಾಪೇ ತಿಕ್ಕಂದು ಪಂಡ ಆತು ಸ್ಮೂತ್ ಪಂಡ ಕೈ ಮಾತ್ರ ಕುದ್ಯ ತುಂಬುದ ಹಂಗಿ ಅಂಚ ಮಸ್ತ್ ಒಂಜಿ ಎಲ್ವೆಟ್ ಟೈಪು ಒಂಜಿ ಸೂಪರ್ ಒಂಜಿ ಸ್ಮೂತ್ ಒಂಜಿ ಸರಿ ಪಾಡ್ನಾಗ ದಾದನ ಒಂಜಿ ಕಂಫರ್ಟ್ ಅದು ಉಂಟುಂಡು ಶೋಕು ಸುಮಾರು ವರ್ಷ ನೆಕ್ಕೊಂಜಿ 4 ವರ್ಷ 3 ವರ್ಷ ಅಂಡಲ್ಲ ಆದಿಪ್ಪು 4 ವರ್ಷ ಇಜ್ಜಿನಲ್ಲ 3 ವರ್ಷ ಅಂತ ಗ್ಯಾರಂಟಿ ಆದಿಪ್ಪು ಅಂಚ ಸುಮಾರು ಸತಿ ಏನು ಪಾಡ್ದೆ ಅಂದೇನು ಪಾಡ್ದು ಪಂಡ ಸಪೂರ ಇಪ್ಪು ಸುಮಾರು ಸತಿ ಪಾಡು ಅಂತ ಇರ್ದೊಕ್ಕ ತೋರ ಏನಿರ್ದೊಕ್ಕ ಪಾಡ್ನ ಪುಡಿ ಒಂಥರ ತೋಜುಂಡು ಚಾ ಪುರಡಿಯವರ ಪಾಡ್ದಿತ್ತೆ ಅಪ್ಪಗೇನು ವೀಡಿಯೋ ಮಂತದ್ದು ಅಜ್ಜಿ ಅಂಚ ಇನ್ನಿಯವರ ಇನಿ ಪಾಡ್ದು ತಿಗಿ ಅಂಚ ಸರಿ ಕರೆಕ್ಟ್ ಹಾಕೊಂಡು ತೊಂದರೆ ಇಜ್ಜಿ ತೋರ ಒಂದು ಪಂಡ ಟೈಟ್ ಪೂರ ಹಾಪುಜಿ ಇದಲ್ಲ ಅಂಚ ವೀಡಿಯೋ ಮಂತೊಂದು ಇತ್ತಲೆಕನೆ ಕಾಲ್ ಮಂತೀರ ಎನ್ನ ಹಸ್ಬೆಂಡ್ ಎತ್ತಿಯನ ಇಲ್ಲಡೆ ಬತ್ತನ ಅಂದು ಆರು ಬುಲ್ಪುಗೆ ಸಾಮಾನು ಬಂತೆ ಪತ್ತೊಂದು ಬಲ ಪಂಡದು ಒಂದು ಪೈಸೆ ಕೊರ್ದು ಇತ್ತೇರು ಅಂಚ ಪೋಯ್ನಿಜ್ಜಿ ನಾನು ಪೋಪ್ನಲ್ಲಿ ಎತ್ತು ಬೊಕ್ಕ ಪಂಡದಲ್ಲ ಪೋಯ್ಜಿಂದ ಬೊಕ್ಕ ಸರಿ ಹಾಪುಜಿ ಪಂಡ ಆಪಗ ಪೂರ ಆರೆ 11 ಅರ್ಪಣೆ ಕಂಚ ಪೋದು ಬಲ ಅಂದಂಡೆ ಅಂಚ ಪೋದು ಬೊಕ್ಕ ತನಗ ಅಕ್ಕಲ ಬರ್ಪೆಂದಂಡೀರು ಕರೆಗ್ಲ ಪೋರೆಂಡೊಂದು ಅಂಚ ಒಟ್ಟಿಗೆ ಪೋದು ಬತ್ತ ಫ್ರೆಂಡ್ಸ್ ತುಲಯ್ಯ ನಂದುವೆ ಪನ್ನೇನಿ ಪಂಡ ಈ ಪ್ರಾಡಕ್ಟ್ ಇತ್ತೆ ಬತ್ತಂಡು ಇಂಕ್ ನೆಟ್ ಮೀಶೋಡು ತೂತಾನಾಗ ಮಸ್ತ್ ಇಂಕ್ ಇಷ್ಟ ಆನೆ ಪಂಡ ಜೋಕ್ಲೇಗ್ ಪೂರ ನಮ ಇಂಚಿ ನೆಟ್ಟೆ ಒಂಜಿ ಕಿಬಿ ಕ್ಲೀನ್ ಮನ್ಪುನ ಎಡ್ಡೆ ಅಂದು ಇಂಕ ಒಂಜಿ ಅಂಡು ದಯಪಂಡ ನಮ್ಮ ನಾರ್ಮಲ್ ಆದ ಕಿಬಿಕ್ ಪಾಡ್ನ ಇಟ್ಟು ಮಂತಂಡ ಅವು ಅಕ್ಲಿಗೆ ಸಾಧಾರಣ ಬೇನೆ ಹಾಪುನ ಚಾನ್ಸಸ್ಲ ಇಪ್ಪುಂಡು ಅಂಚ ನಮಕ್ ಒಂಜಿ ಪೋಡಿಗೆಲ್ಲ ಆನ ನೆಟ್ ನಮಕ್ ಆತ ಪೋಡಿ ಎಜ್ಜಿ ದಯಪಂಡ ಮಾತ ಬಗೆಲ್ಲ ನೆಟ್ ಒಂದು ಕೊರ್ತಿರೋದು ನೆಟ್ ಇಂಚಿನ ಒಂಜಿ ಅನ್ಪುನಂಚಿನ ರಡ್ಡು ನಮ್ಮೊಂದು ಕೊಡ್ತೀರು ಒಂಜಿ ಸಪೂರುಡು ಬರ್ಪುಂಡು ಬೊಕ್ಕ ಒಂಜಿ ತೋರ ನೆಟ್ ಬರ್ಪುಂಡು ನಮಕ್ ಓವು ಕಂಫರ್ಟ್ ಆಪುಂಡು ಅವೇನು ನೆಕ್ಕ ತಿಕ್ಕದು ಅನ್ಪಲಿ ಬೊಕ್ಕ ಐಟ್ ಒಂಜಿ ಬಟನ್ನ ಕೊಡ್ತೀರು ಐಟ್ ಅನ್ಪುನಾಗ ಅವು ಇಂಚ ಲೈಟ್ ಬೊತ್ತುನು ಪಂಡ ಕಿಬಿಕ ಪಾಡ್ದನ ನಮಕ್ ಕಿಬಿಟ್ ದಾಯ್ತ ಮೊತ್ತ ಉಂಡು ಅಂಡದು ಫುಲ್ಲು ಕ್ಲಿಯರ್ ಅದು ಗೊತ್ತಾಪುಂಡು ಅವಾಗ ಅವೇನು ಕ್ಲೀನ್ ಮನ್ಪರ ನಮಕ್ಕಂತೆ ಸುಲಭ ಆಪುಂಡು ಒಂಚೆನೆ ತುಲೆ ನೆತ್ತ ಉಲ ಇದಾಯ್ತ ಮೊತ್ತ ಉಂಡು ಪಂಡ ಇಡು ಸುಮಾರು ಐಟಮ್ ಉಂಡು ಪಂಡ ಜೋಕ್ಲೆ ಮಾತ್ರ ತಂದೆ ಮಲ್ಲಾಕ್ಲೆ ಇಲ್ಲ ಬೋರ್ಡ್ ಅಪ್ಲೆಕ ಉಂಡು ಕ್ಲೀನ್ ಅನ್ಪೊಳ್ಳಿ ನಂದು ಅಂಚ ಅತನಾಗ ಕೆಬಿ ಒಂಜಿ ಕ್ಲೀನ್ ಅನ್ಪರ ಒಂಜಿ ಎಡ್ಡೆ ಐಟಮ್ ಮುಂದೆ ಪನೊಲಿ ಬೊಕ್ಕ ಒಂಜಿ ಇಲ್ಲಿಯ ಬ್ರಷ್ ಕೊಡ್ತೀರ ಐಟ್ ಪಂಡ ಇದು ವೇಸ್ಟ್ ನೆಟ್ ಇದು ಉಂತುದು ಇತ್ತು ನಾವೇನು ಒಂಜಿ ನಮ್ಮ ಐಟ್ ಒಂಜಿ ಸೋಕ್ ಮಾಡ್ತದೆ ಏನು ಕ್ಲೀನ್ ಅನ್ಬಿಡು ಪ್ರಾಡಕ್ಟ್ ಅಂತೂ ಸೂಪರ್ ಅಂದೆ ಪನೊಲಿ ಮಸ್ತ್ ಇಂಕ್ ಇಷ್ಟ ಆಂಡು ಪಂಡ ಮಸ್ತ್ ಇಷ್ಟ ಆಂಡು ಏನು ಏತೋ ಸತಿ ಏನು ನೇನು ದೆಪ್ಪೊಡು ಗೆರತೊಂದಿತ್ತೆ ವಾಯಿನಿ ಇಜ್ಜಿ ಅಂಚ ಅಂತೂ ಎನ್ನ ಇಲ್ಲೇ ಮಗಕ್ಲ ಮಸ್ತ್ ಖುಷಿ ಆತಂಡು ಪಂಡ ಅಕ್ಲ ಏನು ಫಸ್ಟ್ ಪಂಡದ ಇಜ್ಜಾಂಡು ಇಂಚಿನ ಒಂಜಿ ದೆಪ್ಪೆ ಬಣ್ಣದು ಆ ಥರ ದೆತ್ತದು ತೋಚ್ಪತನಾಗ ಭಾರಿ ಖುಷಿ ಆತನು ಆಯ್ತಾ ಸ್ವಲ್ಪ ಪೊತ್ತುನಾರ ನಿಕ್ಲು ತೂದಿಪ್ಪರು ಭಾರಿ ಶೋಕು ತೋಜೊಂದುಂಡದೆ ಓಕೆ ನಿಕ್ಲೆಗ್ ಬೋಡಿತ್ತು ನಿಕ್ಲ నేను ఆర్డర్ మన్పొలి పండది అని ಒಂಜಿ ತೊಪ್ಪೆನಿ ಇಜ್ಜಿಂಡ ಏನು ತೋಚ್ಪೊಂಡಿಟ್ಟು ಇಜ್ಜಾನು ಪಂಡ ಐತೆ ಕೆಲವರಿಗೆ ಒಂಜಿ ಎಲ್ಲಿಯ ಜೋಕುಲು ಇಪ್ಪುನೆ ಜಾಸ್ತಿ ಅಪ್ಪಾಗ ಅಕ್ಲೆಗೆಲ್ಲ ಒಂಜಿ ಉಪಕಾರ ಆವತ್ತ ಪಂಡದ ಏನು ತೋಚ್ಪೊಂದುಲ್ಲೆ ನೆತ್ತ ಬೆಲೆ ಏತಂದು ಪಂಡದು ಏನು ಮಿತ್ತಿರ್ದು ಪಾಡೋಕೆ ಏನು ಪೊಲೀಸ್ ಹಾಕೊಳ್ಳೆ ತೊಂದತ್ತೆ ಭತ್ತದೆಲ್ಲ ಐಸ್ ಕ್ರೀಮ್ ಅದು ಚಾನ ಬೋಡು ತಿನ್ನಿ ಒಕ್ಕ ಬಡಣ ಒಣ ಸಣ್ಣ ಪೇರಿಚಿಂದ ಇಚ್ಚಿ ಬತ್ತಿ ಹಿಡಿದಾಯ್ತು ಅಂದ್ರೆ ಬೋಡು ಕಡಿಮೆ ಇನ್ನು ಅಲ್ಪ ಐಟ್ ಇತ್ತನು ಕೋಡೆ ಕೊಂತನ ಜಾಸ್ತಿ ಅದು ಇತ್ತದು ಅವು ಇತ್ತು ನಂಚ ಅವೇನು ದಿನ ಒಂದುಲ್ಲೆ ಅಂಚ ಸುಮಾರು ಕತೆಯನ್ನು ಬಸ್ತೈತೆ ಏನು ಮೊಬೈಲ್ ಪತ್ತೊಂದು ಪೋಯ್ತು ಚಾರ್ಜ್ ಇದ್ದಿತ್ತೆ ಅಂಚ ಮೊಬೈಲ್ ಪತ್ತೊಂದು ಪೋಯ್ಚಿ ಅಂಚ ಮೊಬೈಲ್ ಮೂಲೆತ್ತಾನೆ ಇಲ್ಲಡೆ ಅಂಚ ಬಾಬಿ ಏನು ಕಾತಾನೆ ಸುಮಾರು ಇನ್ನು 5:30 ಅವನು ಬತ್ತಾನೆ ಬನ್ನಾಗ ಕೋಡೆ 5:05ಗೂ ಬರ್ತದೆ ಅದೇ ಮಗ ಅವು ಇಡಿಕಾಂಡ ಅಂಗಿ
ಯಾಲ ಬಾಬೆಲಿ ನೀವು ಒಂಜಲೆಕ್ಕ ಕಲ್ಲರ್ ಅಂಗಿ ಪಿಂಕು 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 ಮತ್ತೆ ಪಿಂಕು ಪಿಂಕು ಭಾರಿ ತೆಲಿಕೆ ನನಗೆ ಭಾರಿ ತೆಲಿಕೆ ಒಂಜಿ ಫೋಟೋ ದೇತನೆ ನಮ್ಮನ ಅಂಗಿದ ಕಲ್ಲರ್ ಒಂಜಲೆಕ್ಕ ಪುತ್ತದೈಕ ನೀರು ಪೂರ ಬುಡ್ದಾಂಡ್ ಹೆಣ್ಕಲ ವಿಶಾಖು ಗೊಬ್ಬಿನೆ ಏನು ನೀರು ಬುಡ್ನಲ್ಲ ಅಥವಾ ವಿಶಾಖು ಅಂಚ ಎನ್ನ ಬಾಬೆಲ್ಲ ಎಲ್ಲ ನೀರು ಬಿಟ್ಟೆ ಬಾಬೆ ಬಂದೋಡು ವಿಶಾಖಂದ್ರ ಮನೆಯಲ್ಲಿ ವಿಕಾಸಲ್ಲ ಬತ್ತೆ ಟ್ಯೂಷನ್ ಹೋದು ಓಂಡು ಬಾಯ್ಗೆ ಹೊರಕದೇತು ನಾವು ಒಂದು ಚುಚೂರು ಮಾಡ್ತಾನೆ ಯಾರು ಈ ಸೈಡ್ಗೆ ಏನು ಬುಡಿ ಆ ಸೈಡ್ಗೆ ವಿಕಾಸ ಗುಡ್ಡ ಚೂರು ಪಣ್ಣೆ ಆ ಸೈಡ್ ಹೊರ ಬುಡಿಯಾನೆ ಚೂರು ಈಟು ಪಾಡಿ ಅಂತ ಈಟು ಪಾಡಿನ ఒక ಚೂರು ನೀರು ಪಾಡಿಯರ ಪಣ್ಣೆ ಆತೆ ಅಂಚ ఒక ತುಕ నా ఆయన హస్బెండ్ బత్తాక వీడియో అనిపి ఛాయాపురం అంత దియ్యాను కజిపు దంజి పొలుపుగా ఆతండు అవు ಒಂಜಿ ಅನ್ನ ಭಾಗ್ಯ ಕಜಿಪು ಬೇಗ ಆತು ಕಾಡಿ ಪೋನಗನಿ ಆತು ಪೋಯಿ ಕಜಿಪು ನೊಪ್ಪು ಗಡಿ ಬಿಡಿಟ್ಟು ಬೊಕ್ಕ ವಿಡಿಯೋ ಅನ್ಪರಣೆ ಆತದ ಅವು ಒಂಜಿ ಸಮಸ್ಯೆ ಆದ నీకు ಸರಿ ಬೊಕ್ಕ ಬೊಕ್ಕ ಪತ್ರ ದಿಕ್ಕ ಓಕೆ ಬಾಯ್ ಎತ್ತ ಪರಿಚಯ ಉಂಡ ಎರೆಗಂಡಲ್ಲ ಈರೋಳು ದುಮ್ಮೆ ಎಂಕ್ಲೆನಾಡು ಪೂರ ಇತ್ತಂಡು ಇತ್ತೆ ಇಜ್ಜಿ ತಿಂಚ ತಿನಿಯರ ಆಸೆ ಅಂಚೆನ ಹಸ್ಬೆಂಡಿಗೆ 19 ಏತಿ ಒಂಜೆಕ್ಕೆ ಒಂಜಿ ನೆಕ್ ಮುಪ್ಪನ ಒಂಜಿ ನೆಕ್ 30 ರೂಪಾಯಿಗೆ ಒಂಜಿ ಇಡೀಕ್ 30 ರೂಪಾಯಿ ಇಂಚ 41 ಹತ್ತಿರು ಒಂಜಿನ 11 ಲಕ್ಕದಾಯಕ ಇಂಕ್ ವೀಡಿಯೋದ ನೆನಪ ಅದು ವಿಡಿಯೋ ಅಂತಂದು ಈರೋಳು ಈರೋಳು ಏರೆಗೆ ಇಷ್ಟ ಅಪ್ಪಜಿ ಇಂಕ ಮಸ್ತ್ ಇಷ್ಟ ಈರೋಳು ಯಾನೆ ಕಡೆ ಬುಡ್ದು ಬರ್ತೇನೆ 61 ಬರ್ತೇನೆ ಈರೋಳು ಮಾತೆರೆಗ್ಲ ಇಷ್ಟ ಎಂಕ್ಲೆಲ್ಲ ಅಡಿತಾನೆ ದುಂಬು ಇತ್ತೆಜ್ಜಿ ಎಂಚ ಉಂಡು ಸೂಪರ್ ಉಂಡು ಚೀಪೆಂಡಜ್ಜಿ ಅಂತೂ ಓಡತ್ರ ತಿಂದಾಕ ನೆನ್ಸು ತುಲೆ ಆಯ್ತಾ ಚೋಲಿ ಪುರ ತೆತ್ತೇನು ಇತೇಲ್ಯ 10 ರೂಪಾಯಿ ಸೂಪರ್ ಉಂಡು ದುಂಬು ಪೂರ ಪೈಸೆ ಕೊರದೆ ತಿನ್ನೋನಿತ್ತ ಇದೇ ಬತ್ತಾಗ ಪೈಸೆ ಕೊರದು ತಿನ್ಪುನ ಕಾಲ ಬರ್ತದೆ ಸೂಪರ್ ಫ್ರೆಂಡ್ಸ್ ತುಲೆ ಎಣ್ಣ ಯಜಮಾನ್ರು ಮೀನು ಕೊಂತೀರು ರಟ್ಟು ಬಗೆತ ಮೀನು ಉಂಟು ನೆಟ್ಟು ಒಂಜಿ ಬೂತಾಯಿ ಒಪ್ಪನಿಂದು ಮಲ್ಲ ಈ ನನ್ನ ಕತ್ತಲೆಗೆ ಉಮಿದುಚ್ಚ ಒಂದು ಮೀನು ಸಜ್ಜೆ ಅನ್ಬರೆ ಫುಲ್ಲೋಡು ಎಲ್ಲ ಎನ್ನ ಹಸ್ಬೆಂಡ್ ಎಲ್ಲ ಇನ್ನು ಕಷ್ಟ ಬಂತದೆ ಎಲ್ಲೇ ಗಾನ್